ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಪನ ದಿನದ ಲಾಗರ್ ಶುರು ಮಾಡ್ತಂದಿಲ್ಲ ಏರ್ಪುರ ಏನ ಚಾನಲ್ ಹೊಸ್ತಾದು ಒಂದಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಸೈಡ್ ಇತ್ತಿನ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ ಯಾನ್ ಪಾಡು ನಂಚಿನ ಹೊಸ ವೀಡಿಯೋಸ್ ನೋಟಿಫಿಕೇಶನ್ ಪೂರ ಬರ್ಪನಿಕ್ಲೆ ಈಸಿ ಆದೇನೆ ವೀಡಿಯೋಸ್ ಪೂರ ತೋಲಿ ಆಯ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಹೊಸ ತೂಪಿನಾಕು ಒಂದು ಐತಾರದ ಮಿನಿ ಲಾಗು ಸಾಟರ್ಡೆ ಅಂಕುಲ್ ನೈಟ್ ಪಿದಾರ್ ದಿನ ಊರಿಗೆ ನನ್ನ ಫ್ರೆಂಡ್ ಮದ್ಮೆತ್ತನ ಅಂಚಾದ ಬಸ್ಗೋಸ್ಕರ ವೆಯ್ಟ್ ಮಾಡ್ತಂದಿಲ್ಲ ನಿಲ್ಮಂಗ್ಲ ಬೈಪಾಸ್ ಏಪಲ್ ಅಂಚೆ ಊರಿಗೆ ಹೋಗೋಣ ಬಸ್ ಲೇಟ್ ಇನ್ನಿಲ್ಲ ಅಂಚೆ ಪತ್ತೊಂಜರಕ್ಕೆ ಬಂತೀರಿ ಪತ್ತೊಂಜರಕ್ಕೆ ಬತ್ತಿತ್ತ ಬಟ್ ಬಸ್ ಬನ್ನ 10 ಗಂಟೆ ಆತನ ಕಾತು ಸಾಕಾತು ಹೋತೀನಿ ಇಂಕಂತು ದಾಗನ್ ಗೊತ್ತು ಜಿಂಚೆ ಏಪಲ ಹೆಂಗೆ ಕಾಪಿನಿ ಫೈನಲಿ ಬಸ್ ಬರ್ತೇನೆ ಬಸ್ ಇಟ್ಟು ಕೊಲ್ಲಿಯ ಅದ್ರ ಪಕ್ಕ ವೀಡಿಯೋ ಮಲ್ಪ ರಾಯ್ಜಿ ಒಂದು ಊರು ರೀಚ್ ಅವರ ಆಯ ಪಕ್ಷಿಕೆರೆ ಬತ್ತ ಎಂಕುಲಿತ್ತೆ ನಮ್ಮ ಕೊಂಚ ನಮ್ಮ ಊರು ಬರ್ಪಿನ ಮನ ಒಂದು ಫೀಲೇ ಬೇತೈತೆ ಇಲ್ಲ ರೀಚ್ ಆಗಲ್ಲ ಲೇಟ್ ಆಗ್ತಾನೆ 2 ಗಂಟೆ ಆದಿತ್ತಂಡು ನಾನು 10 ಗಂಟೆ ಪೋಡಿತ್ತೇನೆ ಅಂಚಾದ ಡೈರೆಕ್ಟ್ ಲಾಗ್ ಮಲ್ಪ ರಾಯ್ಜಿಲ್ಲ ಬಪ್ಪಿನ ಪೂರ ಡೈರೆಕ್ಟ್ ಪಿದಾಡ್ನ ಲಾಗ್ ಮಲ್ತಂದಿಲ್ಲ ಆಲ್ಮೋಸ್ಟ್ ಪಿದಾಡ್ದು ಆತನಿನ್ನ ಅರ್ಜೆಂಟೆಲ್ಲ ಪಿದಾಡ್ನಿ ನಾನು ಬತ್ ಒಂಚೂರು ರೆಸ್ಟಲ್ಲಿ ಅಂಚು ಪೋಡ ನಿಂತು ಬೇಗ ಬತ್ತಿತ್ತಂಡ ಮುಲ್ಕಿ ಊರ ಬತ್ತನ ಅಂತ ಬೇಗ ಬರ್ಕೊಂಡು ಬಸ್ ಆಜಾರಿಗೆ ಬರ್ಕೊಂಡು ಬಟ್ ಕಿನ್ಗುಳ ಅಂಚೆ ಬತ್ತನಂತ ಲೇಟ್ ಬಸ್ ಏಪಲಲ್ಲಿ ಅಂಚೇನೆ 2 ಗಂಟೆ ಆಪುಂಡೆ ಪಿದಾಡ್ನಲ್ಲ ಲೇಟ್ ಬನ್ನಾಲ ಲೇಟ್ ಯಾಕಲ್ಲ ತುಳು ಫೈನಲ್ ಇಂಚ ರೆಡಿ ಆಯ್ತು ಇಂಚು ತೋಜೊಂದಿಲ್ಲ ಅಂತ ಕಮೆಂಟ್ ಮಲ್ಪಲ್ನ ಇಂಕ ನಾನು ಹಸ್ಬೆಂಡ್ ಅಮ್ಮ 3 ಜನ ಪೋಪಿನಿ ಮೆತ್ತಿ ವರ್ಕ್ ಪೂಜೆ ಮಾಡೋರು ಅಂಚಾದ ಫ್ಲಿಪ್ಕಾರ್ಟ್ ತೊಗೊಂದುಲೋಲು ಇನ್ನು ಸಂಡೆ ಆಯ್ತು ಬಸ್ಸಲ್ಲೇ ಇದ್ದಿಲ್ಲ ಅಲ್ಪ ಅಂಚೆ ಎಂಕುಲು ಅಲ್ಪ ಇತ್ತ ಒಂದು ರಿಕ್ಷಾ ಬರ್ತಾನೆ ಅಂತ ರಿಕ್ಷಾ ಹುಡುಕಿ ಇದ್ದಾಡ್ನಿ ಎಂಕುಲು ಕಿನಿಗುಳಿ ಮದ್ಮೆ ಎತ್ತೀನಿ ಮಿಜ್ಜರ್ಡು ಅಂಚೆ ಕಿನಿಗುಳಿ ಹೋದು ಕಿನಿಗುಳಿ ಹೊಡೆದ ಬಕ್ಕ ಬಸ್ ಇಟ್ಟು ಹೋಡು ಕಿನಿಗಳು ಬೋದು ಒಂತ ಪೊರ್ತು ವೆಯ್ಟ್ ಮಲ್ತ ಜಾಸ್ತಿ ಎಲ್ಲ ವೆಯ್ಟ್ ಮಾಡಿದ್ರು ಒಂತ ಪೊರ್ತೆ ಅಪ್ಪಗನೆ ಬಸ್ ತಿಕ್ಕಣಿಕ್ಲೆ ಬೇಗನೆ ಬರ್ತಾನೆ ಬೆದ್ರ ಪೋಪಿನ ಬಸ್ ಬೆದ್ರ ಪೋದು ಮಿಜರು ಪೋಯಿಂದು ಮಿಜರಿಗೆ ಪೋದು ಎತ್ತೆ ಎಂಕುಲು ಅಲ್ತೆ ಪಕ್ಕ ಮೇರ್ಪಂಡೇರು ಬಸ್ ಇಟ್ಟು ಕೂಡ ಅಲ್ತೆ ಪಕ್ಕ ಎಡಪೋದು ಬಸ್ ಮಲ್ಕೊಡು ಮಿಜರು ಪೋರ ಮೇರ್ಪಂಡೇರು ಬೊರ್ಚಿ ನಾವು ರಿಕ್ಷಾ ಪೋಯಿ ಊರನ್ನು ಗೊತ್ತು ತಂದ ಅಂತ ರಿಕ್ಷಾ ಮಲ್ತೊಂದು ಪೋಯ್ ಎಂಕುಲು ಫೈನಲ್ ಎತ್ತಿ ಎಂಕುಲು ಮಸ್ತು ಲಾಯಿ ಒಂದು ದೇವಸ್ಥಾನ ಸೋಮನಾಥೇಶ್ವರ ದೇವಸ್ಥಾನ ಅಂದೆ ದೇವಸ್ಥಾನ ಮಸ್ತ್ ಶೋಕ್ ಉಂಡು ತೂರೆ ತುಲೆ ಶೋಕ್ ಮಲ್ದಿರುತ್ತೆ ಬಟ್ ಉಲಾಯ್ ಅವನು ಮಸ್ತ್ ಗೊತ್ತುಪ್ಪನಿಗೆ ಬಾರಿ ಬಂಗ ಇಂಕು ರಿಕ್ಷಾ ಮಲ್ತ ಬತ್ತಿನ ಸರ್ ಡೈರೆಕ್ಟ್ ಅದು ಬತ್ತ ಇಂಕರು ಫಸ್ಟ್ ದೇವಸ್ಥಾನ ಪೋದು ಕೈ ಮುಗ್ಗಿದ್ದು ಬಕ್ಕ ಮದ್ಮೆ ಪೋಯ್ ಬಂದೇನದು ಬಕ್ಕ ಫಸ್ಟ್ ದೇವ್ರ ಕೈ ಪೂರ ಮುಗ್ಗಿದ್ದು ಬಕ್ಕ ಮದ್ಮೆ ತಡಿಯ ಈ ಸೆಕೆಟ್ ಮಾತ್ರ ಆಪುಜ ಆತು ದೊಂಬು ಪಂಡ ದೊಂಬು ಅಂತ ಒಂದು ಜ್ಯೂಸ್ ಬರ್ಕಂದು ಜ್ಯೂಸ್ ಪರೇ ಪೋಯ ಬೆಂಗಳೂರು ಇತ್ತಿತ್ತದು ಊರು ಬಂದಾಗ ಸೆಕೆ ತಡೆಯೋನ ತಿರುಜು ಮೂಲ ಅಂತ ಚಳಿ ಅಂಚಾದು ಎಂಕ್ಲು ಬೇಗ ಪೋಯ ಅಂಚಾದ ಎಂಕ್ಲಿಗೆ ದಾರ ಪುರ ಆದಿತ್ತುಜಿ ಅಂತ ಬೇಗನೆ ರೀಚ್ ಆಗಿ ಎಂಕ್ ಪೋರ್ ಮನಸ್ಸು ತುಲೆ ಅಲ್ಲಿ ತೊಗೊಂದುಲೋಳು ಎಂಬೈದಂತಲಿ ಖುಷಿ ತುಲೆ ಪೋಣ ನಾನು ಓನಿಡೊಂಜಿ ತಾಳಿ ಕಟ್ಟುನ ವೀಡಿಯೋ ಮಲ್ಪರ ಆಯ್ತು ಫೋಟೋಗ್ರಾಫರ್ ಹಾಕಲು ಪೂರ ಅಡ್ಡ ಎತ್ತೀರ ಅಂಚೆ ಫೋಟೋಸ್ ಪಾಡಿಯ ತಾಳಿ ಕಟ್ಟುನ ತಾಳಿ ಕಟ್ಟದ ಬಕ್ಕ ಒಂದು ಪೊದ್ದಲು ಪಡ್ನ ಅಲ್ಲ ಮೆಗ್ಗೆ ಅಥವಾ ಅಣ್ಣೆ ಅಲ್ಲ ಒಂದು ಅಣ್ಣೆ ಅಲ್ಲ ಪೊದ್ದಲು ಪಾಡ್ದೆ ಕವರ್ ಕೊರೋಂಡು ಅವಲ್ಲ ವೀಡಿಯೋಸ್ ಮಲ್ಪರ ಐದು ದೇವನ ಫೋಟೋಗ್ರಾಫರ್ ನಂಗೆ ಅಡ್ಡ ಎತ್ತೀರ ಅನ್ನೊಂದು ಪಿರಕುಲಿತ್ತು ಅಂಚಾದ ಅವಾಯಬೇಕ ಸಪ್ತಪದಿ ಒಂದುಲ ಫಸ್ಟ್ ಒಂದು 2 ತಿಕ್ಕಿ ಜೇಂಕ್ ದೇವಣ್ಣ ಫೋಟೋಗ್ರಾಫರ್ನ ಅಡ್ಡ ಎತ್ತು ಒಕ್ಕ ಅಂತ ತಿಕ್ಕೊಂಡು ಮಸ್ತ್ ಕ್ಲಿಪ್ಸ್ ಯಾರು ಮಲ್ಪರ ಆಯ್ ಜೇಂಕ್ ಒಂದಂತಾಗೆ ಇದೆ ಅವನಿತ್ತಂಡು ಸೆಕೆಟ್ ಕುಲ್ರ ಅವನಿತ್ತು ಮೇರ್ಕೊಂಡೆ ಅಂಚಲ ಕೊಂಪೋಯು ಅಂತಂದು ಈಗ ಶಾಸ್ತ್ರ ಪ್ರಾಣಿ ತರಣಲೆ ಕುಲಕ್ಕೊಂದು ಇಂಚು ಬತ್ತ ಶಾಸ್ತ್ರ ಪ್ರಾಯಬೇಕು ಮಧ್ಯ ದೇವಸ್ಥಾನ ಬತ್ತಿತ್ತರ ವೀಡಿಯೋ ಎಲ್ಲ ದೇಯಿಚ್ಚಿ ಅಲ್ತರ ಪಕ್ಕ ಒಂದು ಫೋಟೋ ಕೊಂತನ ಮೊಕಲ್ನ ಬಗ್ಗೆ ಎಂಕುಲೆ ನೆಕ್ಸ್ಟ್ ಪೋಯಿ ಈಗ ವೀಡಿಯೋಸ್ ಮಲ್ಪರ ಏರ್ಲ ಅಲ್ಪ ಕೊರ್ರೆ ವೀಡಿಯೋ ಮಲ್ಪರ ಕೊರ್ರೆ ಏರ್ಲಿತ್ತು ಅಂಚಾದ ಫೋಟೋಸೇ ಪಾಡ್ದೆ ತೂಲಿ ಅಲ್ಲಿ ವಿಶ್ ಮಲ್ಪನ
ಎಂಕಲೆಲ್ಲ ಕೊಟ್ಲ ವಿಶ್ ಮಲ್ಪುರ 2 ಜನಕ್ಲ ವಿಶ್ ಪೂರ ಮಲ್ತ ಆಯ್ಬಕ್ಕ ಎಂಕುಲು ಮನಸ್ಸಿಗೆ ಪೋಯ ಬಫೆಲ್ ಎತ್ತ ನೀರಲ್ಲಿ ಎಂಕುಲು 2 ಕುಲ್ಗ ಬಂದು 2 ಕುಲ್ರ ಪೋಯ ವೆಜ್ ಈ ಸೆಕೆಟ್ ಮನಸ್ಸು ಮಲ್ಪರೆಲ್ಲ ಹಾಕುಜಿ ಆದ ಸೆಕೆ ಅಂತಾನೆ ಎಂಕ್ ಕಡಿಮೆ ಜಗ್ತಿರ್ಬೇಕು ವಿಚಾರ ಬಂಡ ಒಂದು ರೋಡಿಗೆ ನಮಗೆ ಗೊತ್ತಿದೆ ಯಾಮಣ್ಣ మీకు ವನಸ ಅರ್ಧ ನನ್ನ ಫ್ರೆಂಡ್ ಬತ್ತಲು ಅಲ್ಲಿ ವೀಡಿಯೋಗೆ ಎಪ್ಪರ ಐಜ್ ಫೋಟೋಸ್ ಗೆತ್ತ ಒಂಜಿ ಡಾಲ್ನೊಟ್ಟಿಗೂ ಮಸ್ತ್ ಟೈಮ್ ಉಳಿದು ಬಕ್ಕ ಅಂಕುಲ್ ಮೀಟ ಒಂದಿಲ್ಲ ಅಲ್ಲೊಂತ ಲೇಟ್ ಅಣ್ಣ ಬನ್ನಾಗ ಅಂಚದಿನ ಎಂಕಲ್ನೊಟ್ಟಿಗೆ ಬೈದನ್ನ ಬೇಗ ಆತು ಅಂಕುಲ್ ಬಕ್ಕ ಮನಸ್ಸು ಕುಲೀರಿ ಅಂಕುಲ್ ಬಕ್ಕ ಅಂಚನೆ ಪಿದ್ದಾಡಿ ಅಂಕುಲು ಒಂದು ಆಳ್ವಸ್ ಕಾಲೇಜ್ ಸ್ವಲ್ಪ ಇನ್ನಿತಲ ಗಿಡಗೆ ಎಂಡ್ ಮಾಡ್ತಂದಿಲ್ಲ ಪ್ಲೀಸ್ ಇಷ್ಟ ಇತ್ತು ನನಗೆ ಲೈಕ್ ಸಬ್ಸ್ಕ್ರೈಬ್ ಮಲ್ಪರ ಮಾದ ಪೋಚೆ ಅದು ಮುಟ್ಟ ನೆಕ್ಸ್ಟ್ ಲಾಗೋದೊಟ್ಟು ತಿಕ್ಕಗ ಅದು ಮುಟ್ಟ ಟೇಕ್ ಕೇರ್ ಬಾಯ್